ಅದನ್ನಿಟ್ಟ ನಮ್ಮನ ಅವನ್ ನಮ್ಮ ಪ್ರೀ ಹೀಟಿಂಗ್ ದೀಕ ನಮ್ಮನ ಅವನ್ ಉಂದೆ ತೊಂದೂರ್ದ ಕರ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ, welcome back to the channel Shetty's think peace. ಮಾತೆಲ್ಲ ಖುಷಿ ಖುಷಿ ಆದ ಸೌಖ್ಯ ಎಲ್ಲರೊಂದು ಎಣ್ಣೆ ಮ್ಯಾನ. ಇನಿ ಶುಕ್ರವಾರ ನಿಗ್ಲೆ ಕೋಡೆ ಪಂತಿನಲ್ಕ ಎಂಕುಲು ಇತ್ತೆ ಪಿದಾಡ್ದ ಪಿದೈ. ಬಟ್ ಒಂಚೂರು ಲೇಟ್ ಆಂಡ್, 7:30 ಗಂಟೆ ಆಂಡ್. ಎಂಕ್ಲೆಗ್ ಒಂಚೂರು ನೆಡ್ದು ಬೇಗನೆ ಪೋರೆತ್ತನ. ಐಕೆ ಇಲ್ಲಾಡ್ ಬ್ಲಾಗಿಂಗ್ ಸ್ಟಾರ್ಟ್ ಮಲ್ಪರ ಆಯ್ಜಿ ಜನ. ಇಲ್ಲಾಡ್ ಸ್ಟಾರ್ಟ್ ಮಲ್ತದ್ದು ಮತ್ತೆ ಲಾಯ್ಕ್ ಒಂಚೂರು ಪಾತಿರ್ದೊಳ್ಳಿತ್ತಣ ಗಾಡಿ ಇತ್ತೆ ಚಾಲು ಮಲ್ತೀನಿ ನಾನು. ಬೊಕ್ಕ ಇರೆದಲ್ಲ ಪಂಡ್ರಂಡಿ ಜನಕ್ಲೆ, ನಮ್ಮ ಊರ್ದ ಜನಕ್ಲೆ. ದಾಲ ಅನ್ಪಿನಿ ನಾನು ಮಹಾಲಕ್ಷ್ಮಿ ದೇವಸ್ಥಾನ ಒಂದು ಎಂಕುಲು ದಾನೋಡು. ಮಹಾರಾಷ್ಟ್ರ. ಮಹಾರಾಷ್ಟ್ರ ಶುಕ್ರವಾರ ಆಯ್ಕದರ. ಎನ್ನ ಇತ್ತ ಪವರ್ ಕೆಲ ದಿನ ಮುಂಚೆ ಐಕಿ ಪೋದು ಪ್ರಪಿ. ಐತ ಗಲಿಗೆ ಬೈದು ನಂಚ ಎಂಕುಲು ಪಿದಾಡ್ದು. ಗಲಿಗೆ ಇಂಡ್ಲ ಪರ ಬೈದಂದಿ ನಿನ್ನ ಬರಸುಡೆ. ಲಕ್ಕದೆ ಯಾನ್ ಲಕ್ಕರ್ ಇತ್ತೆ. ಅತ್ತಿ ಪಂಡ ಬೈಯಾಡ ಪೋಯ್ ಬಾ. ಅಂಚ ನೀರ್ ಪಂಡರಿ ಕೂಡ ಆಫೀಸ್ಲ ಪೋರೆಂಡ್ ಪಂಡನತ. ಇತ್ತೆ ಪೋದ್ ಬತ್ತದು ಪೋರ 2 ಗಂಟೆ ಬೋಡ ಅಂದತ್ತೇಳಿ. ಒಂಜಿ ಗಂಟೆ ದಾದ. 1 ಗಂಟೆ ಪೋದು ಅವಳು ದೇವರ ದರ್ಶನ ಮಲ್ತದ್ದು 11 ಗಂಟೆದಲ್ಲೇ ಬರ್ರಾವ. ಈರ್ ಬ್ರೇಕ್ಫಾಸ್ಟ್ ಬ್ರೇಕ್ಫಾಸ್ಟ್ ಪೂರ ಮಲ್ತೆ ಪೋಲಿ, because lunch ಮಲ್ಪರೆಲ್ಲ ಹಿಂಗೆ ಟೈಮ್ ತಿಕ್ಕಂದಿಲ್ಲ. ಪ್ಲ್ಯಾನಿಂಗ್ ಮಲ್ತಿತ್ತೇನೆ ಇಂಚ ಮಲ್ಪಡ ಅಂಚ ಮಲ್ಪಡ. ನನ್ನ ಆಪುಜಿ. ರೆಡಿ ಆದ್ ಚಕ್ಕ ಚಕ್ಕ ಅನ್ಪೋತ. ವೆದರ್ಲ ಲಾಯ್ಕ್ ಉಂಡು. ಕೋಡೆ ಮುಟ್ಟ ಬಡ್ಸೋರ ಆಯ್ತನ, ಇನಿ ಫುಲ್ ದೊಂಬು ದೊಂಬು ಉಂಡು. ಸನ್ನಿ ಸನ್ನಿ ದೊಂಬು ಹೊರಾನೇ ಬತ್ತೀನಿ ಇತ್ತೆ. ಎಂಕುಲು ಪಿದಾಡ್ನಾಗ ಜೋರು ಗಾಳಿ ಬರೋದುಂಡು. ಕೆಲವು ದಿನ ಒಂಜಿ ಗಾಳಿ ಉಂಡು, ದಾದನ್ ಗೊತ್ತುಜ್ಜಿ ವಿಷಯ. ಗಾಳಿ ಬರ್ಸ ಬರ್ಸ ಬರ್ಪುಜಿ, ಗಾಳಿ ಮಾತ್ರ ಜೋರು ಜೋರು ಬೀಜು. ಕೋಡೆ ರಾತ್ರಿ 12 ಗಂಟೆದ ಕತೆನೇ ಬೇತೆತ್ತ. ಎಂಕ್ ಜೋರುಡು ಆಸೆ ಅಂಡ ತಿನ್ನರೆ ಏನ ಉಪ್ಪಿಟ್ಟು ಉಪ್ಪುಣತಿ ಕ್ಯಾರೆಟ್ ಪೂರ ಪಾಡ್ದು. ಕೋಡೆ ವೆಜಿಸ್ಲ ಕಂತಿತ್ತ. ಐಕ್ ಬೊಕ್ಕ ಮಲ್ಪುಗನ ಮಲ್ಪುಗನ ಕೇಂಡೆ ಮೇರೆಡ. ಕೆಲವು ಸರ್ತಿ ತಿನ್ಕನ ಉಪ್ಪಿಟ್ಟು ಬೊಕ್ಕ ಚಟ್ನಿ. ಮುಲ್ಪ ಬಾರಿ ಫೇಮಸ್, ಮುಲ್ಪ ಪೂರ ತಿನ್ಪೇರು. ಅದೇ ಅವೇತೆ ರವಾತ ಸಜ್ಜಿಗೆದಲ್ಕ ಉಪ್ಪಿಟ್ಟು ಅಂತಂದು ಖಾರದಲ್ಕ ಮಲ್ತದು. ಐಕ್ ಗ್ರೀನ್ ಚಟ್ನಿ ಪಾಡ್ದು like taste like ಹಾಕೊಂಡು ಇತ್ತೆಲ್ಲ ಆಸೆ ಅನ್ನಲ್ಲ ಪನ್ನಾಗ. ಸೊ ಬೊಕ್ಕ ಒಂಡೇರು ಮ್ಯಾಗಿ ಉಂಡು, ಮ್ಯಾಗಿ ಮಲ್ಪೆ. ಅವು ಮ್ಯಾಗಿ ಮಲ್ತು ಕೊರಿಯರು. ಬೊಕ್ಕ ರಾತ್ರಿ ಹಾಟ್ ಚಾಕ್ಲೇಟ್ ಪೂರ ಪರಿ ಅನ್ ಮಲ್ತು ಖುಷಿ ಆಂಡ್. ಇದೇ ಖುಷಿ ಅಣ್ಣ ಕೊಡೆ mid night craving, mid night ನಮ್ಮ ಮ್ಯಾಗಿ ಮ್ಯಾಗಿ ಮಲ್ತದೆ. ರಾತ್ರಿ ಜಪ್ಪರ ಬೇಕಾದಾಗ ನಿಂಗೆ ಬ್ಯಾಗಿ ಅಲ್ಲಿ ಬರ. ಅದು ಹೆಂಗೆ ಬಡವಂದಿತ್ತು ನೀನಾಡ ತಿನ್ಕ ಖಾರದ ಖಾರ. ಯಾನ್ ಮಲ್ಪೆ ಬಣ್ಣ ಪೊಡ್ಚಿ ಬಂಡೇರು. ಬೊಕ್ಕ ಆರೆ ಬಗ್ಗೆ ಹಿಂಗೆ ಮ್ಯಾಗಿ ಪೂರ ಮಲ್ತೇರು ಕಂತದ್ದು ಅಂತೆ ಗಮ್ಮತ್ ಬೊಕ್ಕ. I know you told your friend you're not okay. And tell me what's wrong and why you. ಎಂಕಿತ್ತೆ ಖಾಲಿ ಒಂಜಿ ಪೋಡಿಗೆ ಹಾಕೊಂಡು ಯಾನ್ ಕಾಣೆ ಕಾಣೆ ಚಾ ಮಿನಿದಲ್ಲ ಪರ್ಚಿಡ ಚಾ ಕಾಫಿ ಪೂರ ಇಡೀ ದಿನ ಮಂಡೆ ಪುಡವಣ ಹಿಂಗೆ ತರೆ ಪುಡವಣ. ಇನ್ನು ಯಾನ್ ಚಾ ಪರ್ತಜಿ. ದೇವಸ್ಥಾನಗು ಖಾಲಿ ಖಾಲಿ ಬಂಚಿಕೊಂಡು ಎಡ್ಡೆ ನಿನ್ನ ಪನ್ಪೇರು. ಅಂಚಾದ ತರೆ ದೆಕ್ಕನಾಗ ಒಂಚೂರು ನೀರು ಪರೋಡ್ಗೆ ಅವು ಒಂಜಿ ಶಾಸ್ತ್ರ. ಅವು ಒಂಜಿ ಮಲ್ತೆ ಯಾನ್. ಬೊಕ್ಕದಾಲ ತಿಂಡ್ರೆ ಪರ್ರೆ ಕಾಫಿ ಪೂರದಲ್ಲ ಪರ್ರೆ ಪೋತುಜಿ. ಅಂಚಾದ ಈರೆಂಕ್ ಇತ್ತೆ ಲಾಯಿಗ್ದ ಚಾ ಎತ್ತ ಕೊರಡು ದೇವರ ದರ್ಶನ ಪೂರ ಆಯ್ತು. ಫಾರ್ ಎಕ್ಸಾಂಪಲ್ ಇತ್ತೆ 6 ಗಂಟೆ ಲಗ್ಗದ ಚಾ ಪರೊಂದಿಪ್ಪೇರು 6 ಗಂಟೆ. ಅಗಲ ಯಾವ ಟೈಮ್ ತಿಕ್ಕಿದ್ರೆ ತೊಂದರೆ ಆಗ್ಬೋದು. ಹೆಂಗೆ ಹೊರ್ಮಾಂಟ್ ಇಡ್ಬೇಕು ಎದಾಗಲ್ಲ ತಿಕ್ಕಡ್ ಲೇಟ್ ಆಗ್ಬೋದು. ಮಹಾರಾಷ್ಟ್ರದ ಚೆಕ್ ಪೋಸ್ಟ್ ಗೊತ್ತುಂಟು ಲಂಚ್. ನೆಟ್ಟೆ ಕಂಡ ಪೂರ ನಟ್ಟಿ ನಡ್ತೇರು ಪೂರ. ನಮ್ಮಂತ ಟೈಮ್ ನೆಟ್ ಕೇಯಿ ಪೂರ ಹಾಕೊಂಡು ಲಾಯ್ಕ್ ಹಳ್ಳಿ ಹಳ್ಳಿ ಜೀವನ ನೆಟ್ಟೆ ಪೂರ ಜನಕ್ಕನ ಬೊಲ್ಲನೆ. ಯಾನ್ ಜಾಸ್ತಿ ಪೂರ ಶೂಟ್ ಪೂರ ಮಲ್ಪರೆ ಪೋಯ್ಜಿ ದೇವಸ್ಥಾನದ ಎಡ್ದ ಪಂಡ ಅವ್ಲ ಫುಲ್ ಬೋರ್ಡ್ ಪೂರ ಪಾಡ್ದಿತ್ತೇರು, ಕ್ಯಾಮ್ರಾ ಪೂರ ಅಲೌಡ್ ಇಚ್ಚಿಂದು. ಒಕ್ಕಡೆ ಬೊಕ್ಕ ದಾಯಿ ಬೇರತೆ. ಬೊಕ್ಕ ಸ್ಟಾಲ್ಸ್ ಪೂರ ಮಸ್ತ್ ಇತ್ತು ಪಿದಾಯ್ಡ್. ಲೋಟಸ್ ಮಾರೊಂದಿತ್ತೇರು, ಕಮಲ ತಿನ್ ದೇವರೇ ಕೊರ್ ನೆಟ್ಟೆ ತೋಜೋಣ್. ಬೊಕ್ಕ ಕೆಲವು ಪೂರ ಎಡ್ಡೆ ಸ್ವೀಟ್ ದ ಪೂರ ಸ್ಟಾಲ್ಸ್ ಇತ್ತು, ಪೇಡ. ಬಟ್ ಯಾನ್ ಅಗಲೆಲ್ಲ ವೀಡಿಯೋ ಬರ ಪೋಯ್ಜಿ. ಬೇರ ಒಂದಿಜ್ಜಿ ಪಾಪ. ಇತ್ತೆ ಬರ್ಸಲ್ಲ ಜನಕುಲ್ಲೇರ್ ಲೆತ್ತುಜೆರ್ ಅವ್ಲು. ಅವಳು ಅವಳು ಕುಲ್ಲೊಂದು ಎಂಕ್ಲ ಲೆತ್ತೋ ಇತ್ತೇರು ಗೆತ್ತೊನ್ಲೆ ಗೆತ್ತೊನ್ಲೆ. ಯಾನಗಲ ವಿಡಿಯೋ ಮಲ್ತಪ್ಪ ಒಂಚೂರು ಅದೇ ಸರಿ ಆಪುಜಿ. ಫೋಟೋ ಬಾರಿ ಫೋಟೋ ಕೆತ್ತ ಕೆತ್ತೆ ಆಯ್ತಾ? ಹಾ. ದೇವಸ್ಥಾನದ ಫೋಟೋ. ದೇವಸ್ಥಾನದ ಗೆತ್ತೆ ಮಾತ್ರ. ಸ್ಟಾಲ್ ಇಡ್ ಪೂರ ಮಾರೊಂದಿತ್ತೆರ್ ಅತ್ತೆ ಅಗುಲು. ಅವು ಎಂಕೆ ಪರ ಪೋಯ್ಜಿ, ಎಂಕೆ ಎಡ್ಡೇಜಿ. ಸೀದಾ ಕೈ ಮುಗಿದು ಬತ್ತ. ನಮ್ಮನ ಊರ್ದಲ್ಕ ಅವ್ಳು ಭಟ್ರು ಪೂರ ಅತ್ತು. ಅವಳು ಸಾದಾ ಶರ್ಟ್ ಪ್ಯಾಂಟ್ ಪಾಡ್ದೆ ಉಲೆ ದೇವರೇ ಪೂಜೆ ಮಲ್ಪುನ ಪೂರ. ಅವು ನಮಗೊಂಜಿ ಊರುಡು ಬರೋಂಜಿ ಫೀಲಿಂಗ್ ತಿಕ್ಕೊಂಡತ್ತೆ, ಭಕ್ತಿ ತಿಕ್ಕೊಂಡೊಂಜಿ. ಕಟೀಲು ಪೊಂಡನ ನಮ್ಮನ ಕೊರಗಜ್ಜ ನಡೆ ಪೋನಾನ ಅವು ಮೂಲೊಂಚೂರು ಕಮ್ಮಿ ಫೀಲ್ ಆಣಿಂಗಟೆ. ಬಟ್ ಸ್ಟಿಲ್ ದೇವ್ರ ದೇವರೇ ಕೈ ಮುಗಿದ್ ಬತ್ತೆ ಆನು. ಇರ್ ಪೋತಾರೆ ಇಡೆ. ಕಿಂಜಿಪ್ನ ಬರೋದಿತ್ತ ಕೆಲವರು ಸರ್. ನಮ್ಮನ್ನು ಇಲ್ಲಡನ ಶುದ್ಧ ಅದು ಮೂಲ್ ಮೀಯನ್ ತರೆಗ್ ಮೀಜಿಡಲ ಮಲ್ಲೇಜು ತೋಜುಂಡು. ಹಿಂಗ ಅಂಚೇನು ನಾನು ಕೆಲವು ಸರ್ತಿ ತೂತೆ ಆತು ಉಂದು ಮಲ್ಪುಜೆರ್. ತರೆಕ್ ಮೀದು ಪೋಡು ಅಂಚ ಪೂರ ಮುಲ್ಪ ದಾಲೇಜಿ ನಮಗೆದ ಮನಸ್ಸನ್ನೆಟೆ ಪೋಪೆರ್ಲ. ಖಾಲಿ ಮೀಂಡ ಶುದ್ಧ ಇತ್ತು ನಾಡು ಅಂಚ ನಮ್ಮ ನೂರುಡಾಂಡ ನಮ್ಮ ತರೆಕ್ ಮೀಯೋಡು ಹಾಕೊಂಡು ಕೆಲವು ಕ್ರಮ ಉಂಡು. ನಾನು ಇತ್ತಲ ಪಾಲನೆ ಮಲ್ಪೆ. ತರೆಕ್ ಪೂರ ಮೀದು ಚೊಪ್ಪೆ ಚಳಿ ಒಂದೈತೆ ನಂಗೆ ಕಾಣ ಕಾಣ್ಲತ್ತನಾಗ. ಇದು ಬೊಡ್ಸಲ್ಲರ ಇತ್ತು ಐತ ಇತ್ತಡು. ಯಾನ್ಲ ಮೀದ್ ಪ್ರಾಬ್ಲಮ್ ಮೀದೆ ಬೋಡ್ಲೆ ನಮ್ಮ. ಅಂದ್. ಹೆಚ್ಚ ಕಲ್ದ ನಮ್ಮ ಅಂಚನೆ ಬೋಡು ಮಳೆ ಏನಲ್ಲ ಅನ್ಬೇಕು. ಬೊಕ್ಕ ಖಾಲಿ ಬಂಜಿ ಪೋಪಿನ, ಖಾಲಿ ಬಂಜಿ ಪೋ ಪೋಡುಂದು ದಾಲ್ ಪನ್ಪುಜೆರ್. ಅಗತ್ಯ ಇಜ್ಜಿ ಮುಲ್ಲು ಅದು. ಅಂದ್. ಯಾಕೆ ನಿಂಚಿ ಬೋದಿತ್ತ ಅಮ್ಮ ಹಿಂಗ್ ಮಲ ಇಂಕ್ಲ ಮಲ ಇಲ್ಲ ಫೋರ್ಸ್ ಅಂತಿದೆ ಯಾರು ಬೋದಿದೆ ಅದಕ್ಕೆ ಯಾನ್ಲ ಪೋಪೆ ಅಂಚ. ಪಿನ ನಾನು ಜಾಲೆತ್ತೆ ದಾಲ್ ತಿಂತುಜಿ. ಇತ್ತೆ ಬಡವೊಂದುಂಡು. ಇತ್ತೆ ಎಂಕು ತೂವೊಂದುಲ್ಲ. ಇಲ್ಲಡ್ ಮಲ್ಪೊಡ್ಯಾನ್ ಅತ್ತ ಮೂಲ್ ತಿಂದು ಪೋಡ ದಾಲ ಪ್ಲಾನಿಂಗ್ ಆವೊಂದುಂಡು. ತೂಕ ದಾದ. ಏನಕ್ಕೆ ಕತ್ತಿ ಪಂಡ ಇರಲ್ಲ ಕೊರ್ರಂಡ ಏನಿಗೆ? ನಮ್ಮ ತಿನ್ಕ ಬಕ್ಕ ಆಫೀಸ್ ಗೊತ್ತಾಗ ಅಲ್ಪ ತಿನ್ಬೇಕು. ಓಯ್, ತಾರೇನು ತಾರೆಲ್ಲ ತಿನ್ಪೇರಾ? ಹೊಸದವು. ಅಂಚ 9:45 ಆಂಡ್. ಮೇರೆ ಆಫೀಸ್ಲ ಪೋರಂಡ ಐಕೆ ರಪ ರಪ ಚಾ ಕಾಫಿ ಮಲ್ಪೆ. ದಾಯೆ ಮೆದುವಡ ಪೂರ ಪತ್ತಾತ್ ಎಂಕುಲು ಲೇಟ್ ಆಡು. ಬೊಕ ಒಲ್ಲ ಜಪ್ಪರೆ ಪೋಯ್ಚ ತಿನರೆ ಪೂರ. ಬರ್ಸಲ ಅರ್ಪುಂಡು. ಹಿಂಗೆ ಬರ್ಸ ಪೂರ ಎಡ್ಡೆ ಆಪುಜಿ, ಉರು ಆಪುಂಡು. ಕೈ ಕಾರ್ ಪೂರ ಚಂಡಿ ಇತ್ತುಂಡ ಇಲ್ಲಡ ಆಂಡ ಲಾಯ್ಕಡ್ ಕುಲು ತಿನ್ನೊಲಿ. ಈಗ ಪಾರ್ಸಲಿಗೆ ತೊಂಡೆ ಎಂಕುಲು ಒರಿಯರನ ಒಂಜೊಂಜಿ ಕೆಲವರೆ ಬರ್ಸಡ್ ಪಿದಾಯ್ ಪೋ ತಿನ್ಪಿ ಬಾರಿ ಇಷ್ಟ ಆಪುಂಡು. ಇನಿ ಯಾನ್ ಯಾ ಎಂಕ್ ಚಾ ಅರೆ ಕಾಫಿ. ತರಕಾರಿಲ ಫುಲ್ ನುಂಗುದುಂಡು. ನಾನು ಫ್ರಿಜ್ ಇಡ್ದೇವಲ್ಲ ನಿನ್ನೆ ಫ್ರಿಜ್ ಎಲ್ಲ ಕ್ಲೀನ್ ಮಲ್ಪರೆಂಡು ಎಂಕ್. ಈಗ ಒಂಜೊಂಜಿ ಓಪನ್ ನೆಟ್ಟೇನ ಮೆದೋಡನೇನಾ? ಮೆದುವಡ. ಇನ್ನು ಎನ್ನ ಪೂರ ಅಲ್ಲಿ ಈತೆ ಇರ್ತೀನಿ ರೆಡ್ ಪ್ಲೇಟ್. ಮಸಾಲ ದೋಸೆ. ಚಪ್ಪಟೆ ಆಯ್ತಾನೆ ಮಸಾಲೆ ದೋಸೆ. ಚಪ್ಪಟೆ ಆಯ್ತು. ಅದು ಟೇಸ್ಟ್ ಲಾಯ್ಕ್ ಉಪ್ಪು. ಇದು ಸಾಂಬಾರು ಮೂಜಿ ಮೂಜಿ ಯೋಗ. ಏನು? ಸಾಂಬಾರು ಮೂಜಿ ಕೊಟ್ಟೆ. ರೈಸ್ ಸಾಂಬಾರು ಮೂರು ಚಟ್ನಿ. ಸಾರಿ, ಅಂದು ಮೂಜಿ ಚಟ್ನಿ. ಸೌತ್ ಇಂಡಿಯನ್ ಪೋಯಿ. ಕೆಲವು ಸಾಂಬಾರ್- ಕೆಲವು ಸಾಂಬಾರ್. ಸರ್ತಿ ಆಪುಂಡು ಕನ್ಫ್ಯೂಷನ್ ಅಲ್ಲೇ. ಮುಲ್ಪ ಚಾ ಬೊಕ ಬೇರೆ ಕಾಫಿ. ರಪ ರಪ ತಿಂಕ ಚೂರು ಬಡ. ಫೆಸ್ಟಿವಲ್ದ ಒಂಜಿ ವಿಷಯ ಎಂಕ್ ಎಡ್ಡೆ ಆಪುಂಡು, ಅವ್ಲ ಜಾಸ್ತಿ ನೆಟೆ ಪೂರ ಫೆಸ್ಟಿವಲ್ಸ್ ಬರ್ನಗ ಮಸ್ತ್ ಗೌಜಿಡ್ ಮಲ್ಪುವೆರ್. ನಮನ ಇಲ್ಲಡ್ ನೆಕ್ಲೆನ ಕಮ್ಮಿ ಆಪಲ ಪೂಜಿ ಸ್ವೀಟ್ಸ್ದ ಎದ ಬೋಡಾದಾಗ ಗೆತ್ತು ಗೆತ್ತು ತಿನ್ನೋದು. ಇಲ್ಲಡ್ ಬಾಕ್ಸ್ ಬೂರೊಂದಿಪ್ಪುಂಡು. ಇತ್ತೆದುಲ್ಲೆ ಕೋಡೆಂಗುಲ್ ರೆಡ್ ಬಾಕ್ಸ್ ಗೆತೊಂದ ಬೊಕ್ಕ ಆಲ್ ಕಂತು ಕೊರಿಯೊಲು. ರಕ್ಷಾಬಂಧನ ಕಟ್ಟನ ಟೈಮ್ ಕೊರಿಯೊಲು ಒಂಜಿ ಬಾಕ್ಸ್. ಅಂಚದಿತ್ತ ಮೂಜಿ ಬಾಕ್ಸ್ ಸ್ವೀಟ್ ಇಲ್ಲಡುಂಡು. ಅವು ಖಾಲಿ ಆತಜಿ ನನಲ. ಐಟ್ ಎನ್ನ ಒವು ಫೇವ್ರೇಟ್ ಪನ್ನಗ ಅಲ್ಲೇ ಉಂದು ಕಾಜು ಕತ್ಲಿ. ಉಂದೆನ್ನ ಮಾತೆರೆಡ್ ಫೇವ್ರೇಟ್. ಉಂದು ಯಾನ್ ಕಿನ್ಯ ಪೊಣ್ಣೆಡ್ದಿಂಚಿ ಎಂಕ್ ಮಸ್ತ್ ಇಷ್ಟ. ಎನ್ನ ಪಪ್ಪ ದುಂಬು ಬೊಂಬೆಡ್ ಪೂರ ಕೆಲಸ ಮಲ್ದಿತ್ತೆರ್. ಎಂಕುಲು ಊರುಡಿತ್ತೆ, ಆನ್ಲ ಅಮ್ಮಲ್ ಇರುವೆರೆ. ಅದಾಗ ಎಂಕ್ ರಜೆಟ್ ಬರ್ನಗ ಊರು ಬರೋದಿತ್ತೆರ್ ಪಪ್ಪ ರಜೆಟ್. ಅದಾಗ ಉಂದು ಪತೊಂದು ಮಸ್ತ್ ಇಷ್ಟ ಆವೊಂದಿತ್ತನೆ ಎಂಕ್. ಬೊಕ ಊರುಡು ಪೂರ ಉಂದು ಪೂರ ತಿಕ್ಕುಜಿ ಅತೆ. ಇತ್ತೆ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆರ್. ದುಂಬು ಪೂರ ಇಂಚಿತ್ತಿನ ಪೂರ ಬಗೆ ಬಗೆತ ಸ್ವೀಟ್ಸ್ ಪೂರ ಓಲು ತಿಕ್ಕುಜಿ. ಊರುಡು ಊರುಡು ಮೈಸೂರು ಪಾಕ್ ತಿಕ್ಕುಂಡು, ಗುಲಾಬ್ ಜಾಮೂನ್ ತಿಕ್ಕುಂಡು, ಮಾಲ್ಪೋವ ತಿಕ್ಕುಂಡು, ಅವು ಏಲಪ್ಪ ಪನ್ಪೆರ್ ಅವು ಪೂರ ಮೂಲು ತಿಕ್ಕುಜಿ. ಎಂಕ್ ಊರ್ದ ಕೆಲವು ಸ್ವೀಟ್ಸ್ ನೆನಪಾವೊಂದುಂಡು. ಮುಲ್ತ ಯಾನ್ ಗಟ್ಟಿಡೆ ತಿಂಡೆ. ಎಂಕ್ ಮುಲ್ಪದ ಪೂರ ಮುಖ ಸೆಟ್ ಒಂದುಂಡು. ಅಂಚ ಆಪುಂಡು. ಅವು ಯಾನ್ ಎನ್ನುನು ಕೆಲವು ಸರ್ತಿ. ಯಾನ್ ಕಿನ್ಯಪ್ಪುನಗ ಮುಲ್ಪದ ಸ್ವೀಟ್ ಪೂರ ಮಸ್ತ್ ಆಸೆ ಪಾಡೊಂದಿತ್ತೆ, ಶೇ ಇಜ್ಜತ ಇಜ್ಜತ ಪಂದ್. ಇತ್ತೆ ಮೂಲು ಬತ್ತಿನ ಬೊಕ್ಕ ಅಲ್ಪದ ಸ್ವೀಟ್ಸ್ಗ್ ಆಸೆ ಪಾಡೊಂದುಲ್ಲೆ ಯಾನ್. ಟೈಮ್ ಪನ್ಪಿನಿ ಟೈಮ್ ಐಕ್. ನನ ಎಂಕ್ ಊರು ಪೋಯಿನ ಮುಟ್ಟ ವೆಯ್ಟ್ ಮಲ್ಪೊಡು. ಊರುಡು ಎಂಕ್ ಮಾತೆರೆಡ್ ಲಾಯ್ಕ್ ಆವೊಂದಿತ್ತಿನ ಸ್ವೀಟ್ ಪನ್ನಗ ಅವು ಒಂಜೊಂಜಿ ರೂಪಾಯಿದ ಒಂಜಿ ಪೇಡ ಬರೊಂದಿತ್ತುಂಡು. ಗೊತ್ತಿಪ್ಪು ನಿಕ್ಲೆಗ್ ಯಾನ್ ಏನ ಪನೊಂದುಲ್ಲೆ ಕೆಲವೆರೆಗ್ ಅಂದಾಜಿ ಅವು. ಅವು ಉಂಡತೆ ಪೊಡಿ ಪೊಡಿ ಪೌಡರ್ ದಲ್ಕ ಉಪ್ಪುಂಡು. ಅವು ಬಾಯಿಡ್ ಪಾಡ್ಂಡ ಪೂರ ಪೊಡಿ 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 ಆಪಿನಿ. ಐಕ್ ಏನನ ಪನ್ಪೆರ್, ಎಂಕ್ ಐತ ಪುದರ್ ಗೊತ್ತುಜಿ. ಅವು ಎಂಕ್ ಬಾರಿ ಇಷ್ಟ ಆದಿತ್ತುಂಡು. ಒಂಜೊಂಜಿ ರೂಪಾಯಿ ತಿಕ್ಕೊಂದಿತ್ತುಂಡು. ಐತ ಮಧ್ಯಡ್ ಒಂಜಿ ದ್ರಾಕ್ಷಿ ದೀದುಪ್ಪುವೆರ್. ಕೆಂಪು ಕಲರ್ದ ರಸಗುಲ್ಲದಲ್ಕ ಕಿನ್ನಿ ಕಿನ್ಯ ಬರೋದಿತ್ತುಂಡು. ಸಕ್ಕರೆದ ಪಾಕ ಇತ್ತಿನ ಐತ ಅವುಲ ಆತೆ, ಅವುಲ ಎಂಕ್ ಇಷ್ಟ ಆದಿತ್ತುಂಡು. ಬೊಕ ಗಟ್ಟಿ ಮೈಸೂರು ಪಾಕ್, ಒಂಜಿ ನಸೆ ಬರ್ಪುಂಡೆ ನೆಯ್ತ, ಅವು ಬಾರಿ ಕಾಸ್ಟ್ಲಿ ಉಂಡು. ಅವು ಅದ ಪೂರ ತಿಕ್ಕೊಂದಿತ್ತುಜಿ ಅಲ್ಪ. ಏಲಪ್ಪ ಮಾಲ್ಪೋವ ಪನ್ಪೆರತೆ, ಅವು ಎಣ್ಣೆಡ್ ಬುಡ್ಪೆರ್ ಮಂಜಲ್ ಕಲರ್ದ. ಅವುಲ ಎಂಕ್ ಮಸ್ತ್ ಇಷ್ಟ. ಯಾನಿತ್ತೆ ಊರು ಪೋಂಡ ಫಸ್ಟ್ ಯಾನ್ ಅವೇನೆ ಗೆತ್ತೊಂಡು, ಇಂಕ್ ಬಾರಿ ಲೈಕ್ ಆಪುಂಡು. ಏ ಮುಖ ಸೆಟಿನ ಮುಟ್ಟ ಯಾನ್ ಅವು ತಿನ್ಪೆ. ಇದು ಬರ್ಸದುಲ್ಲ, ಏತ್ ಜೋರು ಬರೋನೊಂದು ಗಾಳಿ ದೊಟ್ಟುಗು. ಇಲ್ಲಿ ಕ್ಯಾಮ್ರಾಡ್ ಅದು ಗೊತ್ತಾಂದಿಜ್ಜಿ, ಮಾತ್ರ ಭಾರಿ ಜೋರು ಗಾಳಿ ಬರೋನುಂಡು ಒಟ್ರಾಶಿ. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಬಯ್ಯದ ಪೊರ್ತಾಂಡು, ಬಯ್ಯದ ಆಜಿ ಕಾಲ ಒಂದು ಬತ್ತಂಡು. ಎನ್ನ ಕಣ್ಣುದಡಿತ್ ಕಪ್ಪು ಕಪ್ಪು ತೋಜು ನಿಗ್ಲೆಗ್. ಅವು ನೆಕ್ ರೆಪ್ಪೆಗ್ ಮಸ್ಕರ ಪಾಡ್ದಿತ್ತೆ, ಅವು ಪೂರ ಸ್ಪ್ರೆಡ್ ಆತಿನಿತ್ತೆ. ನಾನು ಚಾ ಮಲ್ತಿತ್ತೆ, ಲೈಟ್ ಪೊಡಿ ಪಾಡ್ ಚಾ ಮಲ್ತೀನಿ ನಿಜನ. ಜಾಸ್ತಿ ಪೊಡಿ ಪಾಡ್ಲ, ಜಾಸ್ತಿ ಪೊಡಿ ಪಾಡಿ ಅಡ ಬೊಕ್ಕ ರಾತ್ರಿ ನಿದ್ರೆ ಆಪುಜಿ. ಇಂಚಲಿತ್ತೆ ನಿದ್ರೆ ಬರೊಂದಿಜ್ಜಿ ಎಂಕ್ ಇನಿ ಕೊಡೆ. ಅಂಚ ಪೂರ ಇತ್ತೆ ಬಿಸ್ಕೆಟ್ ಪೂರ ಕಂತದಿತ್ತೆ. ಒನನೆ ಪಂಡ ಬಡ ಆಪುಂಡತೆ, ಬಯ್ಯ ಬಯ್ಯ ದಾಲ ತಿನ್ಕ ಸ್ನ್ಯಾಕ್ಸ್. ಅಂಚ ಇಂಗ್ ಚಾ ಪರ್ರೆ ಮನಸ್ಸಾಪುಂಡು. ದುಮ್ಮೊರ ಬುಡ್ದಿತ್ತೆ ಮಧ್ಯ, ಇತ್ತೆ ಕೂಡ ಸ್ಟಾರ್ಟ್ ಆತನೆ ಎನ್ನ ಚಾ ಪರ್ಪಿನ ಅಭ್ಯಾಸ. ಶುಂಠಿ ಪೂರ ಪಾಡ್ದೆ. ಇತ್ತೆ ವಾತಾವರಣ ಚೂರ್ಲ ಎಡ್ಡೆಜ್ಜಿ. ಚೂರ್ಲ ಬನ್ನಗ ಯಾನ್ ಪಿದೈ ಗ್ಯಾಲರಿ ಪೋದು ಉಂತಿನಿ. ಒಂಚೂರು ಪೊರ್ತು ಕುಂಟು ಪೂರ ಆಜಿಡ್ನಿ ಯಾನ್. ಈತ್ ಸಿಮಾಂಡ್ ಪನ್ನನ ಕಾರ್ ಪೂರ, ಯಾನ್ ಪೂರ ಸಾಕ್ಸ್ ಪಾಡೊಂಬತ್ತೀನಿ. ಸಿಮ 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 ಅಂಚಾದ್ ಶೀತ ಜ್ವರ ಪೂರ ಸುರು ಆಪಿನಿ. ಈಗ ಯಾನ್ ಬೊಕ ಬಾಕಿಲ್ ಪೂರ ಬಂದ್ ಮಲ್ತೆ. ಪಿದದ ಗಾಳಿಲೆತ್ತ ಉಲೆ ಬರ್ರೆ ಬುಡೊಂದಿಜ್ಜಿ ಯಾನ್. ಒಂಜಿ ನಮೂನೆ ಜೋರು ಗಾಳಿ ಬರ್ಪಿನಿ, ಒರ ಬರ್ಸ ಬರ್ಪಿನಿ, ಒರ ಉಂತುಂಡು, ದೊಂಬು ಬರ್ಪಿನಿ ಕೂಡ. ಒಂದು ನಮ್ಮನ ಜೀವಗುಂಡತೆ ಖಂಡಿತ ತೊಂದರೆ ಕಣಪಿನಾನೆ. ಎಂಕ್ಲೆಗ್ ಇತ್ತೆ ಮೊರಣಿ ಜ್ವರ ಶೀತ ಪೂರ ಆದ್ ಇತ್ತೆ ಯಾನ್ ಐಕೆ ಪೂರ ಮಸ್ತ್ ಒಂಚೂರು ಜಾಗ್ರತೆ ಮಲ್ತೊಂದುಲ್ಲೆ ಯಾನ್. ಬೆಚ್ಚ ಬೆಚ್ಚ ಚಾ ಬರ್ಪಿನ, ಕಾಫಿಯ ಪುಲೆ ನಿಗ್ಲೆಗ್ ಯಾನ್ ತೊಜಪಾವೆ ಉಂದೆನ್ ಯಾನ್ ಎಂಚ ಸ್ಟೋರ್ ಮಲ್ತ್ ದೀಪೆ ಪಂದ್. ಇಂಚ ಅಡಿಟ್ ಒಂಜಿ ಟಿಶ್ಯೂನ್ ದೀಪೆ. ಅಂದೆ ಪಂಡ ನೀರು ಏನಲ್ಲಿ ಇತ್ತುಂಡ ಪಸೆ ಪೂರ ಒಂದು ಟಿಶ್ಯೂ ಒಯ್ತೊಂದುಂಡು. ಉಂದಿತ್ತೆ ಉಂದಿತ್ತೆ ಇಡೀ ಉಂಡು, ಉಂದು ಈತ್ ಉದ್ದ ಬೊಡ್ಚಿ. ಉಂದೆನ್ ಇಂಚ ಅರ್ಧೊಗು ಕಟ್ ಮಲ್ತೊಡ್ಪೆ ಯಾನ್. ಉಂದು ದಂಟು ಬೊಡ್ಚಿ. ಸೊ ಇಂಚ ಕಟ್ ಕಟ್ ಮಲ್ತದು ದಿಯೋಡು. ದಂಟುಲೆನ್ ಬೊಡ್ಚಿಡ ದಕ್ಕೊಲಿ. ಜಿಂಡ ದಾಲ ಚಟ್ನಿ ಮಿನಿ ಮಲ್ಪರೆ ಇತ್ತುಂಡ ಅದಾಗ ಕಡೆನಾಗ ಉಂದೆನ್ ಪಾಡ್ಂಡ ಒಂಚೂರು ಫ್ಲೇವರ್ ಬರ್ಪುಂಡು ಲಾಯ್ಕದ. ಉಂದೆ ಈತ್ ಕಜವು ಆಂಡ ನೆತ್ತ ದಂಟು ಪೂರ ಉಂದೆನ್ ಯಾನ್ ಗೆತ್ತ್ ದಿಪ್ಪೆ. ಈ ಚಟ್ನಿ ಮಿನಿ ಮಲ್ಪರೆ ಆಂಡ ಐಕೋಸ್ಕರ. ಜಾಸ್ತಿ ದಿನ ದೀಂಡ ಉಂದು ಹಾಳಾಪುಂಡು. ಐಕ್ ಆಯ್ನಾತ್ ಬೇಗ ಉಂದೆತ ಯೂಸ್ ಮಲ್ತ್ ಬೊಡೊಡು. ಉಂದೆನ್ ಇಡ ಪೂರ ಕೆಲವು ಕುರಿದಿನ ಪೂರ ತಿಕ್ಕುಂಡು. ನೆಟ್ಟಿತ್ತೆ ತೂಲೆ, ಉಂದು ಕುರಿದಿನ ಇರೆ ಉಂಡು. ಉಂದು ಒಂಜಿಲ ನಿಗಲ್ನ ಎಡ್ಡೆ ಕೊತ್ಮೀರ್ದೊಲ ಇತ್ತುಂಡತೆ ಪೂರಲ ಹಾಳಾಪುಂಡು. ಯಾನ್ ಪೂರ ಲಾಯ್ಕಡ್ ಜತ್ತದು ಸಪರೇಟ್ ಮಲ್ತದು ದಿಯೆ. ಉಂದೊಂಜಿ ಡಬ್ಬೆಡ್ ದಿಯೆ ಯಾನ್ ಪನ್ನಗ ಜಾಗೆ ಆಯ್ಜಿ ನೆಟ್. ಒಂದು ಡಬ್ಬಿನ ಬಂದ್ ಮಲ್ಪೊಡು ದುಂಬು ನೆತ್ತ ಮಿತ್ತಲೊಂಜಿ ಇಂಚ ಟಿಶ್ಯೂ ಪೇಪರ್ನ ಇಂಚ ಒತ್ತುದೀದ್ ಬಾಯಿನ ಬಂದ್ ಮಲ್ತ್ ಬುಡ್ನಾಂಡ್. ಉಂದು ಕಾಯಿ ಮುಂಚಿನ ಎಂಚ ಯಾನ್ ಸ್ಟೋರ್ ಮಲ್ಪೆ ನಿಗ್ಲೆ ತೊಜಪಾವೆ. ಮಸ್ತ್ ಟೈಮ್ ಮುಟ್ಟ ಬರ್ಪುಂಡು. ನೆತ್ತ ದಾಲೇಜಿ ಸಿಂಪಲ್ ಟ್ರಿಕ್ ಉಂಡು. ಉಂದೆತ್ತ ತೊಟ್ಟು ಉಂಡತೆ, ಉಂದು ತೊಟ್ಟುನು ತುಂಡು ಮಲ್ತದು ಇಂಚ ಉಂದೆನ್ ಸೇಮ್ ಅಡಿ ಟಿಶ್ಯೂ ದೀಲೆ. ಅವು ನೀರು ಒಯ್ತೊಂಡ್ರೆ ದಾಲ ಪಸೆ ಪರಲ್ಲಿ ಅಂಚಾದ್ ಇಂಚ ಸ್ಟೋರ್ ಮಲ್ತದು ಇಣ್ಣಾಂಡು. ಪೂರ ತೊಟ್ಟು ಗೆತ್ತೆನ್ ಕ್ಲೀನ್ ಉಂಡು. ನನ ಉಂದು ಒಂತೆ ಟೈಮ್ ಮುಟ್ಟ ಬರ್ಪುಂಡು. ಇಂಚ ಬಂದ್ ಮಲ್ತದು ಇಂಡ ಏದ ಬೋಡಾದಾಗ ಯೂಸ್ ಮಲ್ತನಾಂಡು. ಉಂದು ವೇಸ್ಟ್ ಡಸ್ಟ್ಬಿನ್ ಪೋಪುಂಡು. ನೆಟ್ ತೂಲೆ, ಕುರಿದಿನ ಪೂರ ಇತ್ತಂಡು. ಕುರಿದಿನ ಎಡ್ಡೆಂದಿನ ಮಿಕ್ಸ್ ಆಂಡ ಹಾಳಾಪುಂಡು. ಮನುಷ್ಯನ ಜೀವನೊಡ್ಲ ಅಂಚನೆ. ಒಂಜಿ ಹಾಳು ಜನ, ಒಂಜಿ ಎಡ್ಡೆ ಜನತ ಜೀವನೊಡ್ ಬತ್ತುಂಡ ಪೂರ ಹಾಳು ಮಲ್ತೊಡ್ಪೇರು. ಇನಿ ಯಾನ್ ಎನ್ನೊಂದಿತ್ತೆ ದಾಲ north Indian dish ಮಲ್ಪೊಗ ಪಂದ್, ಕೋಫ್ತಾ ಕರಿ ಬೊಕ ಪನೀರ್ ಕೋಫ್ತಾ ಕರಿ ಬೊಕ ರೈಸ್. ಬೊಕ ಅನ್ಫಾರ್ಚುನೇಟ್ಲಿ ದಾದನ ಬೇತೆ ಕ್ರೇವಿಂಗ್ ಆವೊಂದಿತ್ತು ತಿನ್ನರೆ ಎಂಕ್ಲ ರಡ್ಡ್ ಜನಕ್ಲೆಲ. ಸೊ ಎಂಕ್ಲ all time favourite pizza. So ಪಿದೈ ಪೋದು ತಿನ್ಪಿನೇಕ್ ಇಲ್ಲಡೆ ಮಲ್ಪೊಗ ಒಂದ್ ಪ್ಲಾನ್ ಮಲ್ತಾನೆ. ಇಲ್ಲೇ ರಡ್ಡ್ ಜನಕ್ಲೆ ಪಿಜ್ಜಾಡ್ ಯಾಪಲ ಮುಖ ಸೆಟ್ಟರೆ ಸಾಧ್ಯ ಇಜ್ಜಿ. ಇತ್ತೆ ಪಂಡ ಚಿಕನ್ಲ ತಿನ್ರಜ್ಜಿ ಶ್ರಾವಣ ಅರ್ದಾಸ್ರಾದ್. ನಮ್ಮನೆಲ್ಲಡ್ ವೀಕ್ಡ್ ಒರಾಂಡಲ ಕೋರಿ ಯಾವೊಂದಿತ್ತುಂಡು. ಇತ್ತೆ ಕೋರಿ ದ ರಿಪ್ಲೇಸ್ಮೆಂಟ್ ದಾಲ ಇಜ್ಜಿ ತಿಂಡಿಡ್. ಅಂಚಾದ್ ಕ್ರೇವಿಂಗ್ ಆವೊಂದಿಪ್ಪುಂಡು. ಇದಲ್ಲೆಲ್ಲ ಶನಿವಾರ ಕೂಡ ಸಂಡೇ ಬರ್ಪುಂಡು. ಸೊ ಬೋರಿಂಗ್ ಆಪುಂಡು ವೆಜ್ ತಿಂದು ತಿಂದು. ಅಂಚ ಪೂರ ಪ್ರಿಪ್ರೇಷನ್ ಮಲ್ದಿತ್ತೆ. ಟೊಮೆಟೊನ್ ಕಟ್ಟದಿತ್ತೆ, ಕ್ಯಾಪ್ಸಿಕಮ್ ಕಟ್ ಮಲ್ದಿತ್ತೆ, ಬೊಕ ನೆಡೆ ಪನೀರ್ ಪೂರ ಮ್ಯಾರಿನೇಟ್ ಮಲ್ಪರೆ ದೀತೆ. ಉಂದು ಪಿಜ್ಜಾ ಬೇ ಪಿಜ್ಜಾ ಬೇಸ್ ಮಿತ್ತ್ ಪಾಡುನ ಸಾಸ್. ಬೊಕ ನೆಟೆ ಚೀಸ್ ಉಂಡು. ಬೊಕ ನೆಟೆ ಉಂದೆನ್ ಉಂದು ಮಲ್ತ್ ದೀತೆ. ವೆಯ್ಟ್ ಮಲ್ತೊಂದುಲ್ಲೆ ಉಂದು ಪುಗ್ಗರೆ ಒಂತೆ ಪೊರ್ತು ಮಟ. ಅದನೆಟ ನಮನ ಅವನ್ ನಮ್ಮ ಪ್ರೀ ಹೀಟಿಂಗ್ ದೀಕ. ನಮನ ಅವನ್ ಉಂದೆ ತೊಂದುರ್ದ ಕರ ಬೆಸ್ಟ್ ಆಪುಂಡು ನೆಟ್ ಪಿಜ್ಜಾ. ಇಲ್ಲಡ ಅವನ್ ಪೂರ ಇಪ್ಪಂದಿನಗುಲು ನೆಟ್ಲ ಮಲ್ಪೊಲಿ. ಕುಕ್ಕರ್ ಮಲ್ಪರೆ ಆಪುಂಡು, ಬಟ್ ಎಂಕ್ ಕುಕ್ಕರ್ ಒಂಚೂರು ಪೋಡಿಗೆ ಆಪುಂಡು. ನೆಟ್ ಇಂಕ್ ಬೆಸ್ಟ್ ಉಂದೆನ್ನುನು. Pizza party. ಉಂದು ಅಮ್ಮಸರ ಮಸರಗ್ ಮಲ್ತೀನಿ ಯಾನ್ ಪಿಜ್ಜಾ. ಏತ್ ಅರ್ಧ ಗಂಟೆಡ್ ಮಲ್ತಿನ. ತಿನ್ಪೇನ ಓಕೆ ತಜಪಲೆ. ಇನಿ ಯಾನ್ ಮಲ್ತಿನ ಪಿಜ್ಜಾದ ಒಂಜಿ ಪೊಸ ಪುದರ್ ದಿತ್ತೆ, ದಾದ ಗೊತ್ತುಂಡಿರೆ? ದಾದ? ನೆತ್ತ ಪುದರ್ ಅಮಸರ ಪಿಜ್ಜಾ. ಇನ್ಸ್ಟೆಂಟ್ ಆತ ಬೋಡಂಡ ಅಮಸರ ಅಮಸರ ಮಲ್ತಿನ ಪಿಜ್ಜಾ. ಆಂಡ ಟೇಸ್ಟಿ ಆತಂಡು.